ఎన్న పుదారులీల చెట్టింది ఒక యాన్ పుట్టుతున్న ఊరు ఉంది మాల గ్రామ వచ్చారు ఇల్లు పుదారు వచ్చారు ఇప్పుడు ఇస్తే ಮೂರು ಇತ್ತಿನ ಜಾಗೆಯನ್ನು ದರಖಾಸ್ತು ಅಂಚ ಯಾನ್ ದರ್ಶನ ಮುಲ್ಪರೆ ಬರ್ತದ ಒಂಜಿ 57 ವರ್ಷ ಅಂದೆ ಸುರುಟು ಎಲ್ಲಿ ಇಪ್ಪುನಾಗನೆ ಬಾಲ ಇಪ್ಪುನಾಗನೆ ಮತ್ತು ಒಂದೊಂಜಿ ಒಂದೆಕ್ಕಳು ಪ್ರೋಗ್ರಾಮ್ಗಳು ಮತ್ತು ಶುರು ಒಂದು ಇತ್ತಂಡು ಸರಿ ಪಾರೈಕೆಗೆ ಹುಷಾರು ಜಂದೆ ಮತ್ತು ಒಂದು ಇತ್ತಂಡು ಅವು ಪೂರ ಮಲ್ಪನಾಗ ಐಕೆ ಮತ್ತು ಸರಿಗಟ್ಟು ಮಾಡ್ತಿದ್ದು ಬೊಕ್ಕ ಆಲಡೆದ ಹೇತಂದು ತೂಜಿಂಡು ಬೊಕ್ಕ ಆಲಡೆದ ಹೇತುಂಡಿ ಬೊಕ್ಕ ಕುಮಾರ ಇತ್ತನಡೆ ಕೊನೋದು ಬಾಯ್ ಬಿಟ್ಟು ಅದು ಐಕೆ ಪೂರ ವಿಮೋಚನೆ ಮಾಡ್ತೀರಿ ಅದು ಬೊಕ್ಕ ಒಂದು 12 ವರ್ಷೋಡೆ ನನ್ನದಲ್ಲಿ ಕೊಡ್ತೀರಿ ಆಲಡೆಯನ್ನು ಕಂಡೀವಿ ಬೇತೆಗಳು ಪೋಪ ಇಂಚ ಬೇತೆ ಆಲಡೆಗೆ ಮತ್ತು ಮಸ್ತ್ ಕೊಡಿಗೆ ಪೋಪ ಮಸ್ತ್ ಕೊಡಿಗೆ ಬಂಡ ಮೂಲು ಲೆಕ್ಕೊಂಜಿ ಪೋಪ ಕೊಡಿ ತೆಲ್ಲಾರಿಗೆ తెల్లారెడ్డి ಒಂಜಿ 5 ವರ್ಷ ಅಂಡೆ ಅದು ಬೊಕ್ಕ ಕಾನಾಗ ಪೋಪ ಅವು ಮೂಲು ಕೆಸರು ಗದ್ದೆಡಿ ಬೊಕ್ಕ ಮಾಲಾಡಿ ಬೊಕ್ಕ ಬತ್ತಡಪ್ಪು ಪೋಪ ಕೆಲವು ಇಲ್ಲಿ ಇತ್ತಿನ ಅಲ್ಪ ಕೆಲವು ದುಮ್ಮುಡು ಅವೊಂದು ಇತ್ತಿನ ಅಲ್ಪದ ಒಂಜಿ 2 ಕಡೆ ಇಟ್ಟು ಅಲ್ಪ ದೇವಸ್ಥಾನ ತಿಳ್ಕೊಂಡು ಹೊಸ ದೇವಸ್ಥಾನ ಮೂಲು ಮಾಲಾಡಿ ಬುಲ್ವೈಡು ಅಂತೂ ಒಟ್ಟು ಒಂಜಿ ಎಂಕ್ಲಿಗೆ 10 ದೇವಸ್ಥಾನ ಪೂರ ತಿಕ್ಕೊಂಡು 10 ದೇವಸ್ಥಾನ ತಿಕ್ಕೊಂಡು ಅಲ್ಪ ಅಲ್ಪ ಪೊಸತ್ತು ಜೀರ್ಣೋದ್ಧಾರ ಒಂದು 10 ಅಲ್ಪ ಹೆಚ್ಚಿನ ಕಡೆ ಇಟ್ಟು ತೆಪ್ಪುವೆ ಪೋಪ